Hi friends, welcome back to my channel. எனக்கு ini Manvi apa tuh lihat yani tanji tiga par pidar de malena wale tun po pichi burdu bodu ancha amma ne tar burdu opane kena ali ಇಂದು ನನ್ನ ಫೇವ್ರೇಟ್ ದುಂಬು ಮತ್ತು ಸಾಲೆ ಕೊನ ತಿನ್ನೋಂತ ಇರ್ತದೆ ಜೋಕ್ಲೆ ತಿನಿಯರಂದು ತಿಕ್ಕು ನೆನೆಜ್ಜಿ ಕಾಂಡೆ ಪೂರಿ ಚಾಯಗ್ ಅಂಚ ಬಾಜಿ ಮಂತಂದುಲ್ಲ ಇಟ್ಟು ಮುಂಚಿ ಟೊಮೆಟೊ ನೀರುಳ್ಳಿ ಬೆಳ್ಳುಳ್ಳಿ ಒಂಚೂರು ಶುಂಠಿ ಪಕ್ಕ ಬಟಾಟೆ ಒಗ್ಗರ್ನದಿಯ ದಾಸೆಮಿ ಇಂಕಲು ಪಾಡುತ್ತದೆ ಪಂಡ ಕೆಲವು ಜನಕ್ಕೆ ದಾಸೆಮಿ ಆಪುಜಿ ಮುಲ್ಪ ಒಗ್ಗರ್ನದಿ ಒಂದುಲ್ಲ ಸೋಪ್ ಫ್ರೈ ಅಂಪುಡು ಎಂಕಲು ದಾದ ಮನ್ಪುನೆ ಪಂಡ ಬಟಾಟೆನ ಫಸ್ಟ್ ಬೈಪಾಯರಿಜ್ಜಿ ನೆಟ್ಟೆ ಕುಕ್ಕರ್ಡೆ ಮನ್ಪುನೆ ಅವು ಈಸಿ ಆಪುಂಡು ಅವರ ಟೈಮ್ ಅನ್ಪುಲೆ ಮಂಜಲ್ ಇತ್ತೆ ಉಪ್ಪು ಪಾಡ್ಯ ಸೋಪು ಬೇಯ್ತದಾಯಕ ಇತ್ತೆ ಬಟಾಟೆ ಇದು ಬೈಪಾವಡಾತೆ ಒಂಚೂರು ನೀರು ಪಾರ್ದು ಒಗ್ಗರಣೆ ಪಾರ್ದು ವಿಸಿಲ್ ರಡ್ಡ್ ವಿಸಿಲ್ ಮೂಜಿ ವಿಸಿಲ್ ಪಾಡ್ದು ನೆಡ್ಡೆ ಬೇಯ್ತುಪ್ಪು ಒಂಚೂರು ಪಕ್ಕ ಮ್ಯಾಶ್ ಮಂತನಾಂದು ಈಸಿ ಅವರ ಬಟಾಟೆ ಬೈಪಾವಡು ಅವರ ನೆಕ್ ಒಗ್ಗರಣೆ ತಿಡು ಅಡ್ಡಡ್ಡು ಬೇಲೆ ಒಂಜೆಟ್ಟೆ ಆಪುಂಡು ಕುಕ್ಕರ್ ದಾಂಡ ಮುಚ್ಚಿದ್ದೀನಂಡು ಕುಕ್ಕರ್ಡು ಮುಜಿ ವಿಸಿಲ್ ಪಾಡ್ದ ಇತ್ತೆ ಪೂರಿ ಲಾಟೋನುಂಡು ಇಂದು ಕರ್ಬಾದ ಬಾಣಲೆ ನಾನು ನೆನಪೊಚ್ಚಿ ಬಾಣಲ್ದಾದ ಕಪ್ಪು ಉಂಡು ಮತ್ತು ಪೂರಿ ಫ್ರೈ ಮಂತೊಂದುಲ್ಲ ಪೂರಿ ರೆಡಿ ಆಂಡು ಪೂರಿ ಬಾಜಿ ಸಂಡೆ ಕಾಂಡೆ ಲಾಗ್ ಪಾಡ್ನೆ ಸೋಮವಾರ ಬಾಜಿ ಇಂಚ ರೆಡಿ ಆಂಡು ಮ್ಯಾಶ್ ಮಂತದಾಯಕ ಇದು ಈಸಿ ಇಂಚ ಅವ್ರ ಇಂಚ ನಿಕ್ಲು ಟ್ರೈ ಮನ್ಪುಲೆ ಪೂರಿ ಬಾಜಿ ರೆಡಿ ಆನು ಇತ್ತೆ ಚಾಪಾರಿಯರೆ ಇದ್ದಾಡ್ನೆ ಎಂಕಲ್ನ ಚಿಂಟುನು ಮೀಪಾನ ಮನೀಪುಜಿ ಸೋ ಕುಂತೋಂಡು ದಾಲ ಗಲಟೆ ಮನ್ಪುಜಿ ಮೀಪಾನ ಈಗ ಬಾರಿ ಖುಷಿ ಮೀಪಾವನೆಂಡ್ರೆ ತೂಲೆ ತೂಪುನೆ ಇತ್ತೆ ಮೀಪದ ಮಾತಾಂಡಿತ್ತೆ ಒಚ್ಚೊಂದುಲ್ಲ ಪಾಪ ಚಿಂಟು ಮನೀಪುಜಿ ಇದು ಸಂಡೆ ಕೊಡೆ ಬಯ್ಯ ಏನು ಮಾಮಿನಡೆ ಪೋದಿತ್ತೆ ವೆಯ್ಟ್ ಮಾಡ್ತಂದಲ್ಲಿ ಏನಾರ್ಥ ಒಂದು ಮಾಮಿನಿಲ್ಲಾಡು ರಿಟರ್ನ್ ಅಮ್ಮನಿಲ್ಲದೆ ಬರೋಂದಲ್ಲೇ ಅಪ್ಪ ವೀಡಿಯೋ ರೆಕಾರ್ಡ್ ಅಂತಂದು ಬರ್ತಾನೆ ಪಯ್ಯನಾಗ ಇಂದು ಬಯ್ಯ ಚಂದ್ರ ಮೂಡೋ ಒಂದು ಬರ್ಪುನೆ ಆಯ್ತೊಂದು ಕ್ಲಿಪ್ಪಿಂಗ್ಸ್ ಆ್ಯಡ್ ಮಂತೆ ಇಂದು ಸೋಮವಾರದ ಇನಿತ ಲಾಗ್ ಏನು ಅಂಗನವಾಡಿಗೆ ಪೋದಿತ್ತೆ ಜೋಕ್ಲಿನ ತೂಕೇರಿತ್ತನು ಅಂಚ ಇಂದು ತನುಷನು ಹೈಟ್ಲ ವೆಯ್ಟ್ಲ ತೂವೊಂದುಲ್ಲೆರ್ ಈ ಪ್ರಾಣಮ್ಮನ ತೂಕುನೆ ಗೌರವ ಪೋಡಿಗೆ ಉಂಟು ನೇಲ್ನಾಗ
ಶಾಲೆಗೆ ಒಯ್ದನೆ ಚಾರು ಪಾಲೆಲ್ಲ ತೂಕೊಂಡು ಇಂಚ ತೊಟ್ಟಿಲ್ದಲ್ಲೆಕ್ಕ ಬಾರ್ದು ಈತ ರಿಟರ್ನ್ ಬರೋಂದಿಲ್ಲ ತೋಟರಿ ಈತ ವೀಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪಲೆ ಅಂಚಿನ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂಪನಕ ಸಬ್ಸ್ಕ್ರೈಬ್ ಮನ್ಪಲೆ ಪ್ಲೀಸ್ ಶೇರ್ ಮನ್ಪಲೆ ವೀಡಿಯೋನು ಇಲ್ಲದ ವೀಡಿಯೋ ತಿಕ್ವೆ ಬಾಯ್.